Good morning. ಇನಿ ಕಾಂಡೆಗ್ ತಿಂಡಿ ಕಟ್ಟೆ ಬೇಯರ ದೀತೆ ಎಂದು ಬಂದೆ ಬೊಕ್ಕ ಇತ್ತೆ ಗೆಸ್ ಮಲ್ಪ್ಲೆ ಅಂತ ಆದ ತಿಂಡಿ ಮಲ್ತೊಂದುಲ್ಲ ಅಂದ್ ಇಲ್ಲ ಕಡೆ ರಾಪುಜಿ ತೂಕ ಚೂರು ಕಡೆ ರಾಪುನೇ ಇಜ್ಜಿ ಬಾ ಚೂರು ಸಣ್ಣ ಎರ್ನಕ್ಕೆ ಇಂಚು ಅಂತೆ ಪೂರ ಪಾಡ್ನೆ ಇಂಚಲ and green chutney is ready. ನಾನು ಒಗ್ಗರಣೆ ಪೂರ ಪಾಡ್ದು ಮಲ್ಪುಜಿ ಖಾಲಿ ಬೇಯ್ಪದು ಮಲ್ಪು ಸಿಂಪಲ್ ತಿನ್ನಿ ಬೊಕ್ಕ ಬಜ್ಜಿ ಬೋರ್ ಹಾಕೊಂಡು ನಾನು ಪಜ್ಜಿ ಕಡಲೆ ಕಂತದೊಂದು ಮಲ್ತಿದ್ದೀನಿ ಮುಂಗೆ ಬೈದೀನಿ ಒಂದು ಪಜ್ಜಿ ಕಡಲೆ ಬಟಾಣಿ ಕೋಡುರ್ದು ದೆತ್ತದು ದೀತೀನಿ ನಾನು ಕೋಡೆ ಕುಡ ಕನಪು ನಟ್ಟಿತ್ತೆ ಕನ್ನೆದುಂಡ ಗತಿ ಕೋಡೆ ಆಯುಷುಡ ಪಂತೆ ನಿಕ್ಕೊಂಜಿ ಸ್ಪೆಷಲ್ ಬ್ರೇಕ್ಫಾಸ್ಟ್ ಮಲ್ತು ಕೊರ್ಪೆನ್ ಪಂಡ ದಾಯ ಪಂಡ ಕೋಡೆ ಬ್ರೆಡ್ ಕಂತಿತ್ತೇರು ಸಾಲ್ಯಾನ್ ಅಂಚ ಬೈಯಾಗ ಫ್ರೈ ಮಲ್ತು ಕೊರ್ತಿತ್ತೇನ ಎಲ್ಲ ಕಾಂಡೆಗೊಂಜಿ ಫ್ರೆಶ್ ಸಾರಿ ಸ್ಪೆಷಲ್ ಬ್ರೇಕ್ಫಾಸ್ಟ್ ಮಲ್ಪೆ ಬಂದು ಆಗ ಮಸ್ತ್ ಇಷ್ಟ ಅವಣ ಮಲ್ಪುನ್ ಬಾರಿ ಕಮ್ಮಿ ಬೇಲೆ ಜಾಸ್ತಿ ಆಯ್ಕು ಅಂಚೆನಿ ಕಾಂಡೆ ತುನ್ನಾಗ ಐಕ್ ರಡ್ಡು ವಸ್ತು ಮೇಯ್ನ್ ಬೋಡಿತ್ತುಂಡು ಇನ್ನು ಬ್ರೆಡ್ ಆಮ್ಲೆಟ್ ಮಲ್ತು ಕೊರಡಾಗ ಎನ್ನ ಬೊರ್ಚೀರು ಕೋಡೆ ಪಂತಾರು ನಂಡೆ ಅಂಚ ಅವೇನೆ ಮಲ್ತೊಂದುಲ್ಲ ತೀಂಡ ಫ್ರಿಜ್ಜಿದ ಮೂಲೆಡಿತ್ತು ಇಂಚೆನೆ ನೆನಪೇ ಆಪುಜಿ ನಾನು ಕೋಡೆ ಬಸಳೆ ಕಾಣ ಪಾಡ್ದು ನೆನಪಾತಿಲ್ಲ. ಗರಂ ಮಸಾಲ ಯಾವ ಈ ಪಜ್ಜಿ ಬಟಾಣಿ ಕಂತದಿಂದ ಎಡ್ಡೆ ಹಾಕುಂಡು ಈ ಸೀಸನ್ ಕುದುರೆದ ಪಾಡ್ಜಿಂಡ ಅತ್ತ ಇಂಚ ರಫಕ ಒಂಜಿ ಚೂರು ಫ್ರೈ ಆಂಡ ಅಂಡ್ ಬೇಯ್ಪುಂಡು ಅಡೆಗೆ ಯಾನ್ ಪೂರ ವೆಜಿಟೇಬಲ್ಸ್ ಪೂರ ಪಾಡ್ದು ಮಲ್ಪೊಡು ಎನ್ನಿನಿ ಇಜ್ಜೆ ವೆಜಿಟೇಬಲ್ ಅವೇನು ಪೂರ ಮೂರ್ರೆ ಪೊರ್ತಿಜ್ಜ ಹಾಕುಜೆ ಭಯಂಕರ ಪೊರ್ತಾಣ ಅಂಚೆನೆ ಎಂದುಲ ಅಂಡ್ ಅಂಚಿನ ಮೊಬೈಲ್ ಚಾರ್ಜ್ ಇಜ್ಜಿ ಶೂಟ್ ಮಲ್ಪರೆ ಆಪುಜಿ ನಾನು ನಾವು ನಾನು ವಿಡಿಯೋಗೆ ಮುಂತಾವ ಬೊಕ್ಕ ಕಂಟಿನ್ಯೂ ಮನ್ಪೆ. ಬೊಕ್ಕ ಕಂಟಿನ್ಯೂ ಮಲ್ಪಂದು ಪಂಡಿನಲ್ಲಿಗೆ ಬೊಕ್ಕ ಟೈಮೇ ತಿಕ್ಕಿಜ್ಜಿ ಫುಲ್ಲು ಅಮಸರ ಮಸಡು ಪಿದಡೊಂದು ಪೋಯಿನಿ ಬೊಕ್ಕ ಬೊಕ್ಕ ನೆನಪುಲಾಯ್ಜಿ ಅಂಚ ಪಿರ ಬನ್ನ ಸಡನ್ ನೆನಪಂಡು ಕಾಂಡೆ ವ್ಲಾಗ್ ಅತ್ತಡು ಬಿಡ್ತೆ ಅಂದು ಅಂಚ ಬಯ್ಯ ಬನ್ನಾಗ ಕಂಟಿನ್ಯೂ ಮಂತೊಂದುಲ್ಲೆ ಆ ಕಾಂಡೆ ದಾದ ಮಲ್ತೀನಿ ಪಂಡ ಸ್ಯಾಂಡ್ವಿಚ್ ಅವನಿಕ್ಲೆ ತೂನಾನೆ ಗೊತ್ತಾದಿಪ್ಪು ಸ್ಯಾಂಡ್ವಿಚ್ ಮಲ್ತೀನಿ ಪಂದು ಕಾಂಡ ನಿಕಲ್ಡ ಚಾರ್ಜುಲ ಮುಗಿಂಡು ಪೊರ್ತುಲಾಂಡು ಪಂಡದು ಪೋಯಾತ ಅಂದ ಕಿಚನ್ ಅವಸ್ಥೆ ಪೂರ ಅಲ್ಪ ಅಲ್ಪನುಂಡು ಪೂರ ಇಂಚೆನೆ ಬುರ್ದು ಪೋತಿನಿ ಸಿಂಕ್ ಅಂಚೆನೆ ದಾಳಿಂಬೆ ದಿದಿತ್ತು ಅವಲ ತಿಂದ್ರೆ ಪುಡ್ಸೋ ತಿಗುದುಜಿ ಬೊಕ ನಿಕ್ಲೆ ಕಾಂಡೆ ದಾದ ತಿಂಡಿ ಮಲ್ತಿನಿಂದ ಅವಲ ತೂಪಾರ ಆತುಜಿ ಚಾರ್ಜ್ ಅಂಚೆನೆ ಕಾಂಡೆ ದಾದ ತಿಂಡಿ ಮಲ್ತಿನಿ ಪಂಡ ಸ್ಯಾಂಡ್ವಿಚ್ ಆಯ್ತು ಒಂಚೂರು ಗ್ರೀನ್ ಚಟ್ನಿ ಉರಿಗಿತ್ತನೆ ಫ್ರಿಜ್ ಹಿಡ್ದಿತ್ತೆ ಇತ್ತಂದೆ ನಿಂಗೆ ದಾದ ಅಣ್ಣ ಮಲ್ಕೊಡೋದು ನೆನ್ ತಿನಿಯಾರ ಅಂಚೆನೆ ಎಳ್ಳು ಜ್ಯೂಸ್ ಮಲ್ದಿನ ಅವಲ ಅಂಚೆನೆ ಅಮಸರಡು ಊಲ ಆತು ಫ್ರಿಜ್ ಹಿಡ್ದಿದ್ದು ಹೋತೀನಿ ಪೂರ. ಇನಿ ಕಾಂಡೆದ ಅಮಸರಡು ಈ ಉಂದೆಕ್ ಗುಲಾಬಿದ ದೈಕ್ಲ ಅಂಚೆನೆ ಮುರಾಣಿ ನಡ್ತೆ ಬಂಡೆ ಆತ ಕೆಲವು ಐಕ್ ಒಯ್ಕ್ಲ ನೀರು ಮೈಪೆರೆ ಕೂಡ ನೆನ ನೆನಪಾತು ಜೊತೆ ಪುಡ್ಸೋತುಲ ಇಜ್ಜಾಂಡ್ ಅಂಚ ಬನ್ನಾಗ ನೆನಪು ಮಲ್ತ ಬರೋಂತೆ ದೈ ಎಂಚಾಂಡ ದಾನ್ನ ಅಂಚ ಬತ್ತಿಗೊಡ್ಲೆ ದೈ ತೂವೊಂದುಲ್ಲೆ ಚಾಪುರ ಪರ್ದಾಂಡ್ ಇತ್ತೆ ನನ್ನ ಬಯ್ಯದವರದ ಬೇಲೆ ಉಂಡು ಅಂಚನೆ ಎನ್ನ ಟಾಪ್ ಲೆಗ್ಗಿಂಗ್ಸ್ ಆವಡ ಅಂಚನೆ ಆಯುಷುನ ಯೂನಿಫಾರ್ಮ್ ಪೂರ ಮಿಷನ್ಡ್ ಪಾಡುಜಿ ಇಂಚನೆ ಸಾಫ್ಟ್ ವಾಶೆ ಮಲ್ಪುನು ಒಂಜನೈಕ್ ಇಸ್ತಿರಿ ಪಾಡೋಡು ಬಂದಿಜ್ಜಿ ಬೊಕ್ಕ ದಾಯ ಪಂಡ ಮಿಷಿನ್ಡ್ ಹಾಳಾಪ್ ನೂಲು ಪೂರ ಒಯ್ತ್ರು ಓಪುನೊಂದು ಅಂಚ ಅವೆನ್ ಕೈಟ್ ಅರ್ದುನ ಅಂಚ ಮುಕುಲ್ ಮುಲ್ ಗಾಡಿ ದೆಕ್ಕರೆ ದೀದಿತ್ತೆರ್ ಅಂಚ ಯಾನ್ ಪೈಪುಡು ರೋಸ್ ದೆಕ್ಕ ನಮ್ ಎನ್ನ ಗುಲಾಬಿದ ಗಿಡಕ್ಕೆ ನೀರು ಅಂಚನೆ ಬಾಕಿದ ಗಿಡಕ್ಲ ಚೂರು ಚೂರು ನೀರು ಮೈತೆ ನಾನೈತೆ ಕುಂಟುನು ಮುರ್ಕ ದೀದ್ ಉಲಾಯಿದ ಬೇಲೆ ಮಲ್ಪುನ ಅಡಿಪುನ ಬಾಜನ್ ದೆಕ್ಕುನ ಪೂರ ಅವು ಪೂರ ಆಯಿ ಬೊಕ್ಕ ನನ ನೇನು ಅರ್ಧ ಪಾಡ್ನು ಕತ್ತಲೆ ಅರ್ದು ಅರ್ಧ ಪಾಡುವೆ ಕತ್ತಲೆ ಆಯ್ಬೊಕ್ಕ ಅರ್ಧೆರೆ ಬಲ್ಲಿ ಜ್ಞಾನೇ ಪಂತೆ ಎತ್ತೋ ಸಲ ಅಂಚ ಮಸ್ತ್ ಕತ್ತಲೆ ಆಯ್ಬೊಕ್ಕ ಅರ್ಧೆರೆ ಬಲ್ಲಿ ಬೊಕ್ಕ ಕತ್ತಲೆಗೆ ಅರ್ದಿನೇನು ಪಿದಾಯಿ ಬುಡ್ರೆಲ್ಲ ಬಲ್ಲಿ ಯಾನ್ ಸಿಟ್ ಔಟುಡು ಪಾಡ್ದು ಬುಡ್ಪೆ ಪಿದಾಯಿ ಬುಡ್ಪುಜಿ. ಈ ಬಸಾಳೆ ಗುಜ್ಜೆ ಪೂರ ಕಚಿಪ್ ಮಲ್ತಂಡ ದುಂಬು ಗುಜ್ಜೆ ಕಚ್ ಮಲ್ತಲ್ಲ ಅಂಚೆ ಮೂಜಿ 4 ದಿನ ಅಂಚ ಬಸಾಳೆ ಕಟ್ಟು ಮಲ್ಲ ಉಪ್ಪುಂಡು ಅಂಚ ಬಸಾಳೆದ ಕಚಿಪ್ ಉಂಡು ಇನ್ನು ಅವೇ ಸುಧಾರಣೆ ಯಾನ್ ಒವ್ಲ ವೇಸ್ಟ್ ಮಲ್ಪುಜಿ ಅಂಚ ಆಂಡಲ ಖಾಲಿ ಒಂಜಿ ಬಸಾಳೆ ಚಪ್ಪೆ ಆಪುಂಡತ್ತ ದಾದಾಂಡ ಬೋಡತ್ತ ಐಕ್ ಬೊಕ್ಕ ಕಂದಿತ್ತಿನಲ್ಲ ಹಾಳಾಯರ ಬಲ್ಲೆ ಯಾನೊಂಜಿ ಉಪ್ಪುನ ತೊಂಬರ್ಪುನ ಅವು ಫ್ರೆಶ್ ಉಪ್ಪುಂಡತ್ತ ಅಂದ್ ಐಕ್ ಒಂಜಿ ರೆಸಿಪಿ ಒನಸುಗೊಂಜಿ ಸೈಡ್ ಡಿಶ್ ಮಲ್ಪುಗ ಅಂದ್ ಸೈಡ್ ಡಿಶ್ ಮೂಲು ಮೆತ್ತೆ ಸೊಪ್ಪು ಮಲ್ತೊಂದುಲ್ಲೆ ಬಸಳೆಲ್ಲ ಸೊಪ್ಪು ಮೆತ್ತೆಲ್ಲ ಸೊಪ್ಪು ಸೊಪ್ಪುಡು ಸೊಪ್ಪು ಎಂಚಿನ ಸೈಡ್ ಡಿಶ್ ಇನ್ನೊಂಜಿ ಸ್ಪೆಷಲ್ ಸೈಡ್ ಡಿಶ್ ಇಂದು ಖಾಲಿ ಪ್ಯೂರ್ ವೆಜಿಟೇರಿಯನ್ ಅಷ್ಟೇ. ಇಂದು ಮಲ್ಲ ಕಟ್ಟು ಸೊಪ್ಪು ಕಟ್ಟಿಗೆ 30 ರೂಪಾಯಿ ಅಂಚ ಐನಿಟ್ ಈತಾಂಡ್ ಇಲ್ಲೇ ಕಟ್ಟಾಂಡ್ ಈತ ಆಪುಜಿ. ಬಯ್ಯ ಬತ್ತದ ರಡ್ಡು ಬೇಲೆ ಆದನಗ ಕತ್ತಲ ಆದಂಡ್ ಕತ್ತಲಾಯಿ ಬೊಕ್ಕ ಪೊರ್ತು ಪೋದಾಂಡ ಅವ್ಲು ಬೊಕ್ಕ ರಾತ್ರಿ ಒರ್ಂಬ ಪತ್ತೆ ಬೊಕ್ಕ ಪೂರ ಎನ್ನುನೆ ಬನ್ನಾಗ ಅವು ಮಲ್ಪೊಡು ಮಲ್ಪೊಡು ಬೊಕ್ಕ ಓಲ ಇಜ್ಜಿ. ಎಂಡ ಮುರಣೇರ ಕೇಂದಿತ್ತೆರು ಸೊಪ್ಪುಗು ತೆತ್ತಿ ಪಾಡ್ನೆಡ್ಡೆ ಆಪುಂಡು ಬಂದು ಮಾತ ಸೊಪ್ಪು ಗೊತ್ತುಜಿ ಮೆತ್ತೆ ಸೊಪ್ಪುಗು ತೆತ್ತಿ ಪಾಡ್ನ ಶೋಕ ಆಪುಂಡು ಅಂಚ ಪಂದು ತೆತ್ತಿಯೇ ಪಾಡೋಡು ಬಂದಿಜ್ಜಿ ಬಟಾಟೆ ಪಾಡ್ನಲ ಆಪುಂಡು ಇಲ್ಲಿ ಇಲ್ಲಿಯ ಮುರ್ದು ಪಾಡೋಡು ಅಂಚನೆ ಟೊಮೆಟೊ ಜಾಸ್ತಿ ಪಾಡೋಡು ಬೊಕ ತೆತ್ತಿ ಪಾಡ್ದಲ ಮಸ್ತ್ ಶೋಕ ಆಪುಂಡು ಒನಸು ಖಾಲಿ ಗಂಜಿಲ ಈ ಸೊಪ್ಪುಡ್ಲ ಉನೊಲಿ ಅವು ಮೆತ್ತೆ ಸೊಪ್ಪು ಒಂಥರ ಪರಿಮಳತ ಅಂಚನೆ ಈ ನಾನ್ ವೆಜ್ಜೇ ಬೋಡು ಪನ್ಪಿನಕ್ಲೆನ್ ತೆತ್ತಿ ಪಾಡ್ನ ಶೋಕ ಆಪುಂಡು ಆತೆ. ಯಾನ್ ಗ್ರೀನ್ ಚಟ್ನಿ ಒರಿದುಂಡು ಪಂಡೆತ ಇಂಚ ಸಲಾಡ್ ಮಲ್ತದು ನೆಕ್ ಗ್ರೀನ್ ಚಟ್ನಿ ಪಾಡ್ತೀನಿ ರೆಡ್ ಹಾಕು ಗ್ರೀನ್ ಚಟ್ನಿ ಬೊಕ್ಕ ಮಯೋನೈಸ್ ನೆಕ್ ಯಾನೊಂಜಿ ಸಲಾಡ್ ಮಲ್ತೆ ಎಲ್ಯೋಡು. ಏಪಾಲ ಈ ರಾ ವೆಜ್ ಪಜ್ಜಿ ತರಕಾರಿ ಸಲಾಡ್ ಪೂರ ಎಡ್ಡೆ ಹಾಪುಜಿ ಐಕ್ ಇಂಚ ಮಂತಂಡ ಎಡ್ಡೆ ಹಾಪುಂಡು ಐಕ್ ದಾಲ ಪಾಡ್ದು ತಿನ್ನಿ ಜನ ಕೊಜಪ್ಪಾರ್ದು ರಾತ್ರಿ ಕೊಜಪ್ಪಾರ್ ತಿಂದ್ರೆ ಬಲ್ಲ ಐಕ್ ರಾತ್ರಿ ಕೊಜಪ್ಪ ಕೊಡ್ಸಿದ್ದು ಜನ ಕೊಜಪ್ಪಾರ್ತೀವಿ ನೋಡು ಅಲೆ ಮೈತದು ಕೊಜಪ್ಪಾರ್ದು ಪೂರ ಅವಾಗ ಗೊತ್ತಾಪುಜಿ ಪಜ್ಜಿ ತರಕಾರಿ ಶೋಕ್ ಹಾಕೊಂಡು ಟೇಸ್ಟ್ ಚೇಂಜ್ ಆಪುಂಡಕ್ಕ. ಮೆತ್ತೆ ಸೊಪ್ಪಾತ ಚಪಾತಿ ಮಲ್ಪನ್ ಚಪಾತಿ ಕೊಡಿ ದೆತ್ತೆ ನನ್ನ ಕೊಟ್ಟು ನಾನು ಉದಾಸೀನಲ್ಲ ಹಾಪುಂಡು ನನ್ನ ಬೊರ್ಚಿನ ದೆಪ್ಪು ನಾನು. ಇಂದೊಂಜಿ ಅನ್ಎಕ್ಸ್ಪೆಕ್ಟೆಡ್ ವ್ಲಾಗ್ ಸಾಲ್ಯಾನ ಉಲಾಯಿ ಪೋಯೆರ್ ನೀರು ಬರ್ರ ಅಂಚ ಪೇರು ಬೆಚ್ಚಾತನ ತುಯ್ಯರ ಪಣ್ಯಾನ ರೆಡ ವೆಲಿಂಟನ್ ಡೇ ಅಂಚೆ ನಮಾಲಂಜಿ ಮಲ್ಪುಗ ವಲ ನಾನು ಅಂದುಲಂಜಿ ಬರೋಣ ಬೊಕ್ಕ ನಲಿಪುಣ ಮಗಳಿಂದ ಇದು ಒಂದು ಗಿಫ್ಟ್ ಬಾರಿ ಪನ್ಪುನಿ ಈ ತೋರ್ಸಡಿ ಏತು ವ್ಯಾಲೆಂಟೈನ್ಸ್ ಡೇ ಬೊಕ್ಕ ವರ್ಷ 14 ವರ್ಷ ಒಳ್ಳೆ ಕೊಡ್ತೆ ಏತು ವ್ಯಾಲೆಂಟೈನ್ಸ್ ಬೈಜಿ ಬೈದನೆ ಮೂರೇಕಲ ಮಾಲ್ತನ ಆಚೆ ಬಲ ಡ್ಯಾನ್ಸ್ ಮಾಡು ಬಲ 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 ಹೂವೆ ಹೂವೆ ಅಲ್ಲಿ ಡ್ಯಾನ್ಸ್ ಮಾಡು ಚಾ ನನ್ನ ಕಾಯಿ ಪೋಲಿ ಪುರಂಕೆಲ್ಲ ಅಡಿಲ್ ಮಲ್ಕೊರ್ಚ ಕೋಮಡಿಗೆ ಪುರ ಒಚ್ಚಿ ಕೋಮಡಿ ಇದ್ದೆ ಮೇಲ ದೀಪ ದೀಪ ಇಪ್ಪ ಇಪ್ಪ ಅಡಂಜಿ ದಾಲ ಆವಡು ನನ್ನ ಬ್ಲಾಗ್ ಸೋಕನ್ thank you ಉಪ್ಪ ನಮ್ಮಲ್ಲಿ ಪ್ರಾಯದ 15 ವರ್ಷ ಎಂಗಲ್ಲೊಂಜಿ ಪ್ರಾಯದ ವ್ಯಾಲೆಂಟೈನ್ಸ್ ಇಪ್ಪಡ ಮಾತೆ ನಮ್ಮನೆ ನಮ್ಮಲ್ಲೊಂಜಿ ಪ್ರಾಯದ ವ್ಯಾಲೆಂಟೈನ್ಸ್ ಡೇ ಮಾತೆರೆಗಳು ಉಂಡತ ಈಗ ನಮ್ಮ ಇಂದೊಂದಲ್ಲ ಇಂದೊಂಡತ್ತ ಎಡ್ಡೆ ಗಿಫ್ಟ್ ದಲ್ಲ ಕೊರ ಇರಾರು ಲಾಸ್ಟ್ ಟೈಮ್ ಗೊತ್ತುಂಡತ್ತ ನಿಕ್ಲೆಗ್ ಬರ್ತ್ಡೇಗ್ ಕುಕ್ಕರ್ ಇಂದೋಲ ಬುಲೆಟ್ ಮಿಕ್ಸಿಯಾ ಎಡ್ಡೆಂಚಿನ ಕೊಂದು ಕೊರ್ನ ಏ ಪಾಂಜು ಯಾನಿರೆ ಅಡಿಲ್ ನನ್ನ ಪೇರ್ ತುಯ್ಯರ ಬಣ್ಣಿ ನೀರ್ ಕಲರ್ ಇರೆಗೆ ನುಮಾತ ಕೋಮಟಿಗೆ ಮಲ್ಪೆರೆ ಏರ್ ಬಣ್ಣಿ ಉಳಿಯಲ್ಲ ಗುಲಾಬಿ ನೀಲೆ ಇದೆ ಅವನ ಕಂಡು ಕೊಡ್ತಿರೋ ಗೊತ್ತುಂಡ ದೇವಸ್ಥಾನ ಅಂತಿದ್ದ ಅಗತ್ಯ ಓಡಿ ಹೋಗು ದೇವಸ್ಥಾನ ಪ್ರಸಾದ ತಿಂದ್ರೆ ಗುಲಾಬಿ ಒಂಜಿ ನಾಲ್ ಐದೇ ತೊಟ್ಟೆಡ್ ಗುಲಾಬಿ ಒಂಜಿ ನಾಲ್ ಗುಲಾಬಿ ಅದಾನು ಅಂತಿನ ಒಂಜಿ ಗುಲಾಬಿ ನೆಂಪಾಯ್ತು ಇತ್ತೆ ನೆಂಪ ಆಂಟಿ ಅವು ಇದೆತ್ತ ಈರು ಪೊಕ್ಕಡೆನ ಗುಲಾಬಿ ಆಡ್ ಮಾಡ್ಬಿಚ್ಚಿ ತೊಟ್ಟೆಡ್ ದೀಲೆ ಅಯ್ಯೋ ಇತ್ತೆ ನೆಂಪಾಯ್ ಅಂಚ ಅಪ್ಪ ದಾದ ಮಲ್ಪೆ ಇಂಚ ಡೋರ್ ಓಪನ್ ಆತ ರೀಚಿದ ತೂನಾಗ ರಡ್ಡು ಗುಲಾಬಿ ಇಂಚ ರೈಸ್ ಕೆಂಪು ರಡ್ಡುಂಡು ಇಂಚ ರೈಸ್ ನ್ಯಾನ ಮಂಡ ದಾಣ ಈ ಗುಲಾಬಿ ಕುಂತ್ರಿ ಇಲ್ಲಿ ಬಿದೇವರ ಆಪ್ಷನ್ ದೆತ್ತೆ ತೊಟ್ಟೆಡ್ ಪಟಕ್ಕ ಬತ್ತೆ ಯಾರು ಏಕಂಡತ್ತ ಇಲ್ಲಿ ಕಾಂಡೆ ತಲೆಕ್ ಮಲ್ಲಿಗೆ ನೀವು ಒಂದು ಪೋಯಿ ಎಂಕಲ ಮಂಡೆ ಗುಲಾಬಿ ನಿಂತು ಗುಲಾಬಿ ಲೆಜ್ಜಾಡಿ ತೆನ್ ಕಾಂಡೆ ತಲೆಕ್ ದಿದು ಪಿರೋಜುಂಡು ಆಯ್ ಬಂತೆ ಆಯ್ ಬಂತೆ ಇನಿ ಪದಿಮೂಜೆಗೆ ಯಾರು ಗುಲಾಬಿ 14 ಏ ಇನಿ 14 14 ಯಾನ್ ಫ್ರಿಜ್ ಯಾನ್ ಇಂಚ ತೂಪುಣ ಇಂಬೆ ದಾನೆ ಇನಿ ಪಿದಾಯಿ ಬಂಜಿ ಸಡನ್ ರಪ್ಪಣೆ ಪಾನೆಕ್ ಅಲ್ಲಗತ್ತೇನೆ ಯಾನಿನಿ ಕೊರ್ಜಿನ ಇಂದು ವರ್ಷ ಕೊರ್ತೀನಿ ಕೊರ್ಜಿನ ಮಿನಿ ಆವಾನ್ ಎನ್ನಿ ಆಟನ ರಪ್ಪ ಬಿದಾಯಿ ಬತ್ತೆತ್ತದೆ ಬೇರೆ ನಂಜಿ ನಾಟಕ ಕಂಪನಿ ಸೇರಾವಲಿ ಯಾನ್ ಆಟೋ ಗೋಪುಣ ಕೊಚ್ಚಿ ಏರ್ ಕಾಪು ಕಾಣುತ್ತ ಅಬ್ಬಾ ಭಯಂಕರ ಭಾರಿ ಆಸೆ ಇರ್ತದೆ ಚಿಕ್ಕ ಪ್ರಾಯದ ಬಾಲ ನಿನ್ನ ಜೊತೆ they serial ಕೊಡ್ತಾನ ಮರ ಬೇರೆ ಪರ್ಲೆ ನಿಕುಲು ಕೊಡ್ತಾನೆ ಇತ್ತೆ ಮಸ್ತ್ ಪೇರ್ ಮಾಡ ಎನಿವೇಸ್ ಈ ಪ್ರಾಯದ ಕಲೊಂಜಿ ವ್ಯಾಲೆಂಟೈನ್ಸ್ ಡೇ ಬ್ಲಾಗ್ ಚಿನ ಪ್ರಾಯ ಏನೇ ಪ್ರಾಯ ಏನೇ ಪ್ರಾಯ ಇಂದ ಲಕ್ಕಟ ಜವಾನಿ ಈ ಪರಬೇರ್ನೊಂಜಿ ವ್ಯಾಲೆಂಟೈನ್ ಚಿನ ವಾ ಪರಬೇರು ಯಾರು ಪರಬೇನಾ ವ್ಯಾಲೆಂಟೈನ್ಸ್ ಡೇ ನಿನ್ನ ಈ ಪರಬ ಮಾತೆರೆಗ್ಲ ನಿನ್ನ ತುಕ ಬಣ್ಣ ಓ ತುಕ ಕುಜಾಲ್ ತುಕ ಮಾತೆರೆಗ್ಲ ಕುಜಾಲ್ ಬೋಲ್ದಾನ ಮಾತ್ರನ ಪ್ರಾಯ ಮಾತೆರೆಗ್ಲ ಮಲ್ಪೋಲಿ ಎರೆಗ್ಲ ಮಲ್ಪರವಲ್ಲಿ ತಿಂಜಿದಾಲ ಅವು ಕರೆಕ್ಟ್ ವೆರಿ ಗುಡ್ ಮಾತೆರೆಗ್ಲ ಐದು ಪನ್ಪುನು ನಮಕ್ ಇನಿ ಮಾತ್ರ ವ್ಯಾಲೆಂಟೈನ್ಸ್ ಡೇ ಅತ್ತ ನಮಕ್ ದಿನಾಲ ಇತ್ತೆ ಬರ್ತ್ಡೇ ಪರಬೆ ಅಂದ ಬರ್ತ್ಡೇ ಅನ್ಪುಜೆರ ಇಂದು ಬೊಕ ದಾನೆ ಅತ್ತಿಯೇ I ಕಂಚ ಪನ್ಪುನ ಅತ್ತ ನಮಕ್ ಇನಿ ಒಂಜಿ ದಿನ ಅತ್ತ ನಮಕ್ ಎವ್ರಿ ಡೇ ವ್ಯಾಲೆಂಟೈನ್ಸ್ ಡೇ ಅವು ಓಕೆ ನನ್ನ ಪೇರು ಬರುವ ನಾನೈತೆ ಪೇರು ಬರ್ದೇಕು ಒಕ್ಕ ಒಕ್ಕದ ಒಕ್ಕ ಬೇಕಾ ಪೇರು ಬರ ಪೇರು ಬರಮುಡ ಪೇರು ಬೆಡ್ರೂಮ್ ತುಲಗೆ ಕಲ್ರೆ ದೇವೇರ್ನ ಗುಲಾಬಿ ಕಾಣ್ತಿದ್ದೀನಿ ಕುಡೇನು ಮಲ್ಲಿಗೆ ಊಜುಂಡಿಯೇ ನೆತ್ತ ಇರೆಗೆ ತಿಕ್ಕಿನಿ ಪೋದು ಪೋದು ಗುಜಿರಿ ಗುಜಿರಿ ಆಯ್ತಿದ ಗುಲಾಬಿ ಅಂತ ಪ್ರಸಾದದ ಪುರನ ಪೂ ಬಾರಿ ಎಡ್ಡೆಗೆ ಪೇರು ಹುಡ್ಕಾರಲ್ಲ ಸುರುತಾನಿ ಮಾತ್ರಿ ಸುರುತಾನಿ ಪೇರು ಹುಡ್ಕಾರ ಫಸ್ಟ್ ದಾನಿ ಈಗ ನಮ್ಮ ಕಡೆಯಿಂದ ಈಗ ನಿಕ್ಲೆಗ್ ಗಿಫ್ಟ್ ಎಲ್ಲರ ಬ್ಲಾಗ್ ತೋಜಾವೆ ಎಲ್ಲ ಯಾವಾಗಲಿ ನಾಳೆ ಏನಾಗಲಿ ಸಿಗುವ. Bye bye, okay, thank you. ಈಗ